ನಮಸ್ಕಾರ ಸೊಲ್ಮೆಲ ಇಂಥ ಅಟ್ಟಿಲು ಪೆಪ್ಪರ್ ಟಿಕ್ಕ ಭಾರಿ ಒಂಜಿ ಸುಲಭದ ಅಟ್ಟಿಲು ಅಂಚನೆ ಭಾರಿ ಒಂಜಿ ರುಚಿತ ಅಟ್ಟಿಲು ನಿಕ್ಲಿ ಏರ್ಲ ಇಲ್ಲ ಟ್ರೈ ಮಲ್ಪಲಿ ಮಲ್ಪೆರೆ ಜಾಸ್ತಿ ಪೊರ್ತುಲ ಬುಡ್ಚಿ ದಾಯಪಂಡ ರೆಡಿಮೇಡ್ ಮಸಾಲೆ ಉಂಡತೆ ಇಂಥ ಅಟ್ಟಿಲಿಗೆ ನಮ್ಮ ಎಸ್ ದಕ್ಲೆನ ಪೆಪ್ಪರ್ ಟಿಕ್ಕ BBQ ಅಲ್ಫಾ ಮಸಾಲ ಮಿಕ್ಸ್ ಗಲಸಂದುಲ್ಲ ಎಡ್ಡೆ ಮುಂಚಿ ಲವಂಗ ಚಕ್ಕೆ ಕಂಕುಳದ ಇರೆ ಬ್ಯಾಡ್ಗೆ ಮುಂಚಿ ಇಂಚ ಪದ್ನಾಜಿ ಬೇತೆ ಬೇತೆ ಸಾಮಾನ್ಲೇನ ಗಲಸದ ಮಲ್ದಿನಂಚಿತ್ತಿನ ಈ ಪೆಪ್ಪರ್ ಟಿಕ್ಕ ಮಸಾಲೆ ಈ ಮಸಾಲೆ ಗಲಸದ ನಿಕಲು ಬಾರ್ಬೆಕ್ಯೂ ಚಿಕನ್ ಅಂಚೆನೆ ಚಿಕನ್ ಅಲ್ಫಾಮ್ಲಾ ಮಲ್ಪುಲೆ ಎಸ್ ಒಂಜಿ ಕುಡ್ಲದ ಬ್ರ್ಯಾಂಡ್ ಮಸ್ತ್ ಮಸಾಲೆದ ಪ್ರಾಡಕ್ಟ್ಸ್ ಮಲ್ತೊಂದುಲ್ಲೇರು ಅಕ್ಲೆನ ಪೂರ ಪ್ರಾಡಕ್ಟ್ಸ್ಲ 100% ನ್ಯಾಚುರಲ್ ಅಂಚೆನೆ 100% ಸಸ್ಯಾಹಾರಿ ಅಂಚೆನೆ ಅಕ್ಲೆನ ಪ್ರಾಡಕ್ಟ್ಸ್ MSG ಇಜ್ಜಿ ಆರ್ಟಿಫಿಷಿಯಲ್ ಫ್ಲೇವರ್ಸ್ಲ ಇಜ್ಜಿ ನಿಖಲ್ ಪ್ಲೇಸ್ಟೋರ್ ಇತ್ತಿನ QR ಡ್ರಾಯ್ಡ್ ಆ್ಯಪ್ ಇನ್ಸ್ಟಾಲ್ ಮಲ್ತೊಂಡಾಡ ಅಂಚೆನೆ ಮಸಾಲೆದ ಪ್ಯಾಕೆಟ್ದ ಮಿತ್ತಿನ QR ಕೋಡನ್ನು ಸ್ಕ್ಯಾನ್ ಮಲ್ತಾಡ ನಮ್ಮ ಮಲ್ದಿನಂಚಿತ್ತಿನ ರೆಸಿಪಿ ನಿಕ್ಲೆನ ಮೊಬೈಲ್ಡ್ ಪ್ಲೇ ಆಪುಣ ಅವೆಂತೋದು ಅಟ್ಟಿಲ್ ಮಲ್ಪೊಲೆ ಸುರ್ಕಾದ ಕೂರಿನ ಮ್ಯಾರಿನೇಟ್ ಮಲ್ಪಗೆ ಆಯ್ಕೆ ಬೋಡಾದ ಇಂಚಿನ ಒಂಜಿ ತೋಪ್ತೆ ತೊಲ್ಲೆ ಆಯ್ತು ಒಂಜಿ ಎಲ್ಲಿ ಚೆಂಚೆಡು ಪತ್ತು ನಾತ್ ಅರೆದಿನ ಶುಂಠಿ ಬೆಳ್ಳುಳ್ಳಿದೆ ತೊಲ್ಲೆ ಅಂಚನೆ ಒಂಜಿ ತೆತ್ತಿ ಪೊಡತ್ತೆ ತೊಲ್ಲೆ ಅಂಚನೆ SS ಪೆಪ್ಪರ್ ಟಿಕ್ಕ ಮಸಾಲೆದ ಪ್ಯಾಕೆಟ್ ಸಂಪೂರ್ಣ ಮುಲ್ಪ ಗಲಸೊಂದುಲ್ಲ 100 ಗ್ರಾಮ್ಸ್ ತಾತ ಮಸಾಲೆ ಉಂಡು ಐಟ್ ಒಂಜರ ಕಿಲತ್ತ ಕೋರಿದ ಮಾಸದ ಪೆಪ್ಪರ್ ಟಿಕ್ಕ ಮಲ್ಪೊಲೆ ಎತ್ತ ಲಾಯ್ಕ್ ಕಲಪ್ಲೆ ತುಲೆ ನೆಕ್ ಉಪ್ಪು ಪಾಡೇರಿ ಇಜ್ಜಿ ದಾಪಂಡ ಮಸಾಲೆದ ಪ್ಯಾಕೆಟ್ ಇಡೆ ಉಪ್ಪುದ ಅಂಶ ಉಂಡು ಇತ ಕೋರ್ದ ತುಂಡುಲೇನು ಮಸಾಲೆ ದೊಟ್ಟು ಲಾಯ್ಕ್ ಕೋಟ್ ಮಲ್ಪಲೆ ಇತ ಮಸಾಲೆ ಕೋಟ್ ಮಲ್ ದೀತಿನ ಚಿತ್ತಿನ ಕೋರಿನ ಅರ್ಧ ಗಂಟೆ ಆಡಲ ಇಂಚನೆ ದೀಲೆ ಅಪಗ ಕೋರಿ ಮಸಾಲೆನ ಲಾಯ್ಕ್ ಹೋಯ್ತಮುಂಡ ಇತ್ತೆ ಮ್ಯಾರಿನೇಟ್ ಮಲ್ನ ಕೋರಿನ ಓಂದ ಗ್ರಿಲ್ದ ಮಿತ್ತ ದಿವಂಪುಲೆ ಇತ್ತೆ ಓವನನ್ನು 250 ಡಿಗ್ರಿ ತಾಪೋಡು 5 ನಿಮಿಷ ಪ್ರೀ ಹೀಟ್ ಮಲ್ಪೆ ಇತ್ತೆ ಗ್ರಿಲ್ಲನ್ನು ಓಂದುಲ ದೀದ್ 250 ಡಿಗ್ರಿ ತಾಪೋಡು 45 ನಿಮಿಷ ಬೇಕ್ ಮಲ್ಪಲೆ 45 ನಿಮಿಷ ಆಯ್ಬಕ್ಕ ಗ್ರಿಲ್ಲನ್ನು ಪಿದಾಯ್ದೆತ್ತದ ಕೋರಿನ ಮಕ್ತ ಪಾಡ್ಲೆ ಇತ್ತೆ ಗ್ರಿಲ್ಲನ್ನು ಒಂದು ಲ್ಯಾಕ್ ಕುಡವರದೀದ ಅರ್ಧ ಗಂಟೆ ಜಾಸ್ತಿ ಬೇಕು ಮಲ್ಪಲೆ SS ಪೆಪ್ಪರ್ ಟಿಕ್ಕ BBQ ಅಲ್ಫಾಮ್ ಮಸಾಲ ಮಿಕ್ಸ್ ಗಲಸದ ನಿಕ್ಲ ಈ ರೆಸಿಪಿ ಇಲ್ಲದೆ ಟ್ರೈ ಮಲ್ಪಲೆ